ಉದ್ಘಾಟನೆ ಒಂದುಂಡು. ಡ್ರೋನ್ ಹಿಡಿದು ಬೋತಾನ ಇಂಚಿನ ಅವಸ್ಥೆ. ಫಾಲ್ಸ್ ಬಾರಿ ಮಲ್ಲ ಫಾಲ್ಸ್. ಚಿಕನ್ ಸುಕ್ಕ. ಎಂಚ ಮನ್ಪೋತ ಮಾರೆ, ತಿನ್ನೋಲಿ ಆತ. ಎಂಚ ಬರ್ಪುಂಡು ರುಚಿ ರುಚಿ ಸಿಹಿಕಾಯಿ ಚಾಂದುಲಕ. ಕ್ಯಾಟಿಂಗ್ ಮಾಡ್ದೆ ನಾನು. ಎಸ್, welcome back guys. ನೀ ನಮ್ಮ ತೋಟಡುಲ್ಲ ಎದುರು ಬೊಂಡುಂಡು, ಬೊಂಡ ಬೊಂಡ, ಗೆಂದಲಿ ಗೆಂದಲಿ ಹೋಮಿಡಲ್ಲ. ಎಲ್ಲ ಉಂಡು. ಅಂಕಲೆಗೆ ನಿಂಚು. ಹಾ? ನೀ ದಾದ ಮಾತ ಆಪುಂಡು ಒಂದು ಎಂಕ ಗೊತ್ತಿಜಿ. ತೂಕ ಇಂಚ ಪೂರ ಉಂಡು. ದಾದ ಮಾತ ಉಂಟು, ಫುಲ್ಲು ಫುಲ್ ಐಟಮ್ ಉಂಡು. ದಾದ ಮನ್ಪು ಎಂಕೆ ಗೊತ್ತಿಜಿ, ಅಂಕಲೆಗೆ ಗೊತ್ತಾಗುತ್ತೆ. ದುಮ್ಮೊಂಜಿ ವಿಡಿಯೋ ಬರ್ಪುಂಡು, ಅಡ್ಡು ಚೆಕ್ ಮನ್ಪುಲೆ. ವಾರ್ಷೋಕದ ವಿಡಿಯೋ ಫುಲ್ ಸಿನಿಮ್ಯಾಟಿಕ್. ತುಲೆ, ಫುಲ್ ಬಲ್ಲೆ ಬೈದೆ. ಮಂತಿ ಬೈದನ್ ಇಗ್ನೋರ್ ಮನ್ಪುಲೆ. ಪೊಯ್ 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 ದುಂಬೈ. ಪೈನಾಪಲ್ ಉಂಡು. ಉಂಡು. 3 ದಿನ ಫುಲ್. ಉಂಡು ಪೈನಾಪಲ್. ಉಂದ ಮಂಜಲ. ಓ, ಒಂಜಿ ಪೈನಾಪಲ್ ಸ್ವಾಹ ಉಂಡು. ಓ, ಮೂಲಂಜಿ ಪೋತನು. ದಾದ ತಿಂತೀನಿ. ಈ ದಿನ ಬಲ್ಲೆಯಲ್ಲಿ ಎನ್ನಿದಿನ ಹೆಜ್ಜಿ ಸಡನ್ನೇ ಪ್ಲ್ಯಾನ್. ಅಬ್ಬಾ, ಓ, ಇಲ್ಲುಂಡು ಮಕ್ಕಳು. ಕಾರ್ ಐತೆ ಲೇತು ಮಲ್ಲ ಉಂಡು. ಫುಲ್ ಹೈಬ್ರಿಡ್ ಗೈಸ್. ಬಾರಿ ಮಲ್ಲ ಕಾರ್ ಐತೆ. ವಡ ಕಿಲ ಕಿಲ ಉಂಡು. ಇಟ್ಟು ಕುಕ್ಕು ದಂಡ ಪಾಡ್ನ. ಕುಕ್ಕು ವೈಟ್ ಪುಂಚ ಪುಂಚದಲ್ಲಿ ತೆಪ್ಪು ಕಣದಲ್ಲಿ ಫುಲ್ಲು ಉಮಿಲುಂಡು. ಉಮಿಲಿ ಕೆರ್ಪುಣ ನೀನು. ಹೆವಿ ಮೇಲೆ ಉಂಟು, ಚಡ್ಡಿಲ ಬಾರ್ದು. ಐಕ್ಲಡ್ಡೆ ಭೋಜನ ಇಲ್ಲ. ಉಮಿಲ್ ಮಾರ. ಅಷ್ಟು ನಮ್ಮ ಒಂಜಿ ಇಲ್ಲೇ ಒಂದಿಲ್ದ ಮನ್ಪುವ. ಇವತ್ತು ನಮ್ಮ ರೆಸಿಪಿ ಮನ್ಪುವ. ಉಮಿಲೇಶ್. ಉದ್ಘಾಟನೆ ಒಂದುಂಡು. ಏ. ಅಂಚಿನ ಗೊತ್ತಾಮೆ ಆಯ್ತು, ಒಂಚೂರು ಬೇತೆ ಬೇತೆ ಮನ್ಪು. ಫಿಗರ್ ಲೈಟ್ ತಿನ್ನೋದು ನಾವು ಮೊದಲೇ ವಿಡಿಯೋಗಾನಾಗ ವರ್ಷ ಇಜ್ಜು. ಉಂಡ ಇನ್ನು ಫುಲ್ ಹೈಡ್ರೇಷನ್ ಆವಡು. ಫುಲ್ಲು ವೆರಿ ವೆರಿ ಟೈಪ್ ಟೈಪ್ ಉಂಡು. ಉಮಿಲ್ದಲೆ ಉಮಿಲ್ ರಾಪುಂಡು. ರೆಡಿ. ಫುಲ್ ಸೆಟ್. ಸೆಟ್ ಕಲಿಯತ್ತನ ಎಲ್ಲಿ ಬರಿಟ್ ಒಂಜಿ ಎಲ್ಲಿಯ ಪಾಡ್ದು. ಮಸ್ತ್ ಆಮೆ ಕಾಣ. ಇದು ಎಂಚಿನ ನೆನಪಾಗಿ. ಕುಂಟಿ ನಿಮೇಟ್ ಬರ್ಪಜ. ಹಾಂ, ಆಮೇಲೆ ವೀಡಿಯೋ ಬರ. ನೇಮೆ ಏಮೆ ಕಿಂಚ ಅಂತ. నేను తెత్తు అనుకున్నాను అండి. ಮೊಬೈಲ್ ಕಿಚನ್. ಹೆವಿ ಉಮಿಲುಂಡು. ಬೊಕ ಅಲ್ಪ ಪಾಡ್ಂಡ ಆಪುಂಡ. తీస్తారు. ಅವು ಆಮೆಗ್ ಹೋಯಿನಿ ಯಾಕಂದ್ರೆ ಈಮೆಗ್ ಹೊರಂದಿತ್ತೇನೆ, ಇತ್ತೆ ಆಮೆಗ್ ಪೋನು. ಗೈಸ್, ಬರ್ಸ ಬತ್ತಂಡು. ಮೇ ವಾ ನೆಟ್ಟ ಬಂದೇನ ಇನಿದ ಬರ್ಸ ಇಜ್ಜಿಂದು ಇಲ್ಲ. ಬರ್ಸ ದೊರಿಂಡಲೆ. ಓ ದೇವರ, ಓಲೆ ಎಂಚ. ಹೆವಿ ಪಣ್ಣ, ಹೆವಿ ಬರ್ಸ. ಬರ್ಸದಲ್ಲಿ. ಹೆವಿ ಬರ್ಸ ಬತ್ತನ ಜೋರು ಬರೋದು ಉಂಪೇರ್ನೆ ಬಲ್ಲಿ ಆತ ಉಂಪೇರ್ನೆ ಬಲ್ಲಿ ಒಂಜಿ ರಡ್ಡು ಗಂಟೆ ಬರು ಸರಿ ನೀರಾವಳಿ ಬರ್ಸ ಉಂತುಂಡು ಒಂಜಿ ಗಂಟೆ ಗಂಟೆ ಕಾತ ಓಮ ಬಾರ್ದು ಶುರು ಮನ್ಪುಗ let's go. ಅವ ಏನಮ್ಮ ಫಾಲ್ಸ್ ತೋಪಲ್ಲ. ಫಾಲ್ಸ್ ಫಾಲ್ಸ್ ಚಂಡಿ ಚಂಡಿ ಆವೊಂದುಂಡು ಮಾರ್ರೆ ಪೋರು ಫಾಲ್ಸ್ ಬಾರಿ ಮಲ್ಲ ಫಾಲ್ಸ್ ರಡ್ಡನೇ ಸಲ ಆನ್ ಇಂಚೆನೆ. ಬರ್ಸಡ ಆಯ್ಜಿಂದೆ ಬೊಲ್ಲ ಬೈದಿನಿ ಬೊಲ್ಲ ಮುಂದೆ ಕೇರ್ಕೊಂಡು ನೀರು. ದೊಮ್ಮದ ವೀಡಿಯೋ ತೂದುಪ್ಪಾರು ಇಂಥ ಸಿನಿಮ್ಯಾಟಿಕ್ ಬೈದನು ಸಾಟ್ ಗಾಲಿ ಮೂರೊಂದುಂಡು. ಜೋರು ವರ್ಷ ಆತ್ನದೇ ದಾದಾಂಪು ನೀನು ತೂಕ ನಾನೇ ಇಂತ ಮೋಡ್ ಗಾಯ್ಸ್ ಮೋಡ್ ಸೋಕುದೊಂಜಿ ಚಿಕನ್ ಸುಕ್ಕ. ಎಂಚ ಮನ್ಪೋತ ಮಾರೆ ತಿನ್ನೋಲಿ ಆತ. ಮೀನ್ ತೂದು ಬರ್ತ ಗೈಸ್ ಮೀನೇ ಬಂದು ಚಿಕನ್ ಮನ್ಪೊಲದಿಯ. ಚಿಕನ್ ಸುಕ್ಕ ಅನ್ನ ಮರ್ಯಾದೆ ಪೋಚಿ ನಾನು. ಏ ತೂಲೆ ಈಸಿ ಟೈಪು ನಮ್ಮ ತುಳುನಾಡ್ದ ಚಿಕನ್ ಸುಕ್ಕ ವಿದೌಟ್ ಗ್ಯಾಸ್. ಬ್ಯಾಕ್ಗ್ರೌಂಡ್ ఉంది ಎಂಚ ಉಂಡು. ಚೊಂಡು ತುಲೆ ಸೋಕುದೊಂಜಿ ಬರ್ಸ ಬತ್ತುಂಡು ಅಡ್ಡಿ ಪೋಳಿ ಬೈದನ್ ಬರ್ಸ ಚೂರು ಉಮಿಲ್ ಉಂಡು ಗೈಸ್. ಉಮಿಲ್ ಒಂಚೂರು ಅತ್ತು ಮಸ್ತ್ ಉಂಡು ಮೂಲು ಎಂಚ ಉಮಿಲ್ ಮಾರೆ. ಅಪ್ಪದ. ಬೇನಾಪುಂಡು ಅಲ್ಲ ಪೋಪೆಂದು ಮಾರೆ ಕಂತುಂಡು. ಉಮಿಲ್ ಅತಿ. ದಿಕ್ಕೆಲ್ ಬರೋದಲ್ಲ. ಫೈನಲಿ ರೆಡಿ ಆಗಿತ್ತು ಗೈಸ್. ತೂ ಪೊತ್ತೊಂದಿಜ್ಜಿ ಮೈಕ್ ಒಂದು ಮೇ. ಒಂಜಿ ತೂ ಪೊತ್ತಾರೆ ಎತ್ತು ಬಂಗುಂಡು ಪೊತ್ತೊಂದಿಜ್ಜಿ ವರ್ಷ ಬರ್ತದೆ ಓದೊಂದು ಬೆಚ್ಚಾಡುಂಡೇರು ನಾನು ದಾರ್ತು ಆಡಿದಾರೆ. ಮಿಲ್ಲುಂಡು ತೂಲ ಗೊತ್ತಿದ್ದು ಇಂದ ಅಡ್ಡ ರೆಸಿಪಿ ಬರ್ಪುಂಡು ಚೆಕ್ ಮಾಡ್ಲೆ ಬಸ್ ಉಪ್ಪುಂಡು ಇಲ್ಲೋಗ ಬಂದಾಗ. ಚೂರು ಜೋರು ಬಾತೆಲ್ಲ. ఎందుకు? ವಾ ಬಾರಿ ಬಂಗಾರ ತೂಗುರ ಬಾರದು. ತೂ ಪೊತ್ತಿನೆಜ್ಜಿ ಗೈಸ್ ಒಂಜಿ ಗಂಟೆ ಅನ್ ಕೋರಿ ಬೇಯೊಂದುಂಡು. ಕೋರಿ ಬೇಯೊಂದುಂಡು. ಚೂರು ನಮ್ಮೊಂಜಿ ಚಿಲ್ ಮನ್ಪುಗ ಬಂದು ಇದಾಡಿಯ ಕೋರಿ ಆತ್ನಟ ಬೇಯ್ಪುಂಡು ಗೋರಿ ಬೇಯ್ದಾಗ ಬರ್ಪ ಒಯ್ ಮಂಜಿ. ಒಂದಲ್ಲ ಎಂಬೆ ಎಂಚ ತಿನ್ನೋಲಿ ಅದಾದ ಗೊತ್ತಿಲ್ಲ. ತೂಲೆ ಕಾಯ್ಸ್ ಲಾಸ್ಟ್ ಅನ್ನ ರಿಯಾಕ್ಷನ್ ತೂಲೆ ಎಂಚ ಬರ್ಪುಂಡು ರುಚಿ ರುಚಿ ಸಿಹಿ ಕಾಯಿ ಚಂದುಲಕ ತೂಲೆ ನಿಕ್ಕಲು. ಲಾಸ್ಟ್ ಮಡಲ್ಡ್ ಮಡಲ್ಡ್ ತೂಪಾಡ್ನಿ. ಪೂರೆಲ್ಲ ಕಲ್ಪೋಡು ಗಾಯ್ಸ್. ಕನಕ ಪೂರ ಚಂಡಿ ಚಂಡಿ. ಕನಕ ಒಂಜಿ ಎಡ್ಡೆ ಬರ್ಸಾಡು ಚಂಡಿ ಅನ್ನ ಶೋಕ್ ಬೊಲ್ಕಿದಿಂಡು. ಹ್ಞೂ ಅಂದ ಮಾರ್ರೆ ಫಸ್ಟಿಗೆ ವರ್ಷ ಬರ್ತೀನಿ ಒಂಚೂರು ಫ್ಲಾಪ್ ಆಂಡ್. ಚೂರು ಅಂತ ಲೇಟ್ ಲಾಂಡ್ ಅಡಿಗೆ ಪೂರ ಅದು ಒಂಜಿ ಇದು. ಕಾಂಡ ಒಂಜಿ. ಸುಕ್ಕ ಒಂಜಿ ಆಂಡ್ ಊರ್ದ ನ್ಯಾಚುರಲ್ ವಿದೌಟ್ ಗ್ಯಾಸ್. ಕುಕ್ಕುದೊಲೆ ಭಯಂಕರ ಮಾರ್ರೆ ತೋಜುಂಡು ಎಡ್ಡೆತ್ತಿಲೆಕ. ಎಡ್ಡೆ ಗಾಯ್ಸ್ ತೂಲೆ ಇರುತ್ತೆ ಯಾಕಂದ್ರೆ ರಿಯಾಕ್ಷನ್ ತೂಲೆ ಲಾಸ್ಟಿಗೆ ಎಂಚ ಪನ್ಪೇರ್ ಬಂಡ ಇಲ್ಲಿ ಪೊಲಿ ಪನ್ಪೇರ್. ಖಾಲಿ ಮಡಲ್ಡೆ. ಮೊದಲು ಮಂತೀನಿ ದಾದನೇನೋ ಬರ್ತೀನಿ ಬೇಗ ಆಪುನು ನೀವು ಬರ್ತ ತೂನಾಗ. ಕೈಗೊಂಡು ವರ್ಷ ಕೈಗೊಂಡು ಫುಲ್ಲು ಕೆತ್ತ. ಫೈನಲಿ ಸುಕ್ಕ ರೆಡಿ ವಿತ್ ಚಪಾತಿ. ಸುಕ್ಕ ರೆಡಿ ಸುಕ್ಕ ರೆಡಿ ತುಲೆ ಬಾರಿ ಬಂಗಾರ ಬಂತೆ ಎಂಚ ಎಂಚ. ಪೊಳಿಗೆ ಅಡ್ಡಿ ಪೊಳಿ. ನಾನಂಜಿ ದೀವೊಂದುಲ್ಲೆ ಅವನು. ಸೈಡ್ಸ್ ಗ್ಯಾಸ್ ಆಯ್ತು ಒಂಜಿ ಎಟ್ಟಿಗೆ ಖಾಲಿ ರಿವಿ ಕೊರೆ ಆಪು ಜೊತೆ. ಆಯ್ತು ಒಂಜಿ ಎಲ್ಯ ಮಟ್ಟದ ಅಡಿಮಲೆ ಅದಂಗೆ. ಎಡ್ಡೆ ಆತನ ತೂಕ. ಗೈಸ್, ಫೈನಲಿ ರೆಡಿ ಆಯ್ತಾನೆ. ಎಂಚ ಆತನ ತೂಕ ಮಾರ. ನಮ್ಮ ಲಾಗರ್ನ ರಿಯಾಕ್ಷನ್ ತೂಕ. ತುಳುನಾಡ ಚಿಕನ್ ಸುಕ್ಕ. ಅವು ಎಂಚಿನ ತುಳುನಾಡು ಮುಖ. ಬ್ಯಾಂಗ್ಳೂರಿಯನ್ ತುಲೆ ಗೈಸ್, ಅಡಿಪ್ಪೊಳಿ ಬಂಡೇರಿ. ಅಲ್ಡರ್. ಹೇಳದನ. ಬಸ್ ಕ್ಲೀನ್ ಬಸ್. ಹಾ? ಕ್ಯಾಟ್ರಿಂಗ್ ಬಾರ್ದ ನಮ್ಮ. ತುಲೆ ಗೈಸ್, ಒಳ್ಳೆ ಕಮೆಂಟ್ ಕಮೆಂಟ್ ಸೆಕ್ಷನ್ ನಿಕ್ಲೆಗ್. ಕ್ಯಾಟ್ರಿಂಗ್ ಬಾರಲ್ಲ ನಿಕ್ಕು. ಹ್ಞೂ, ತುಲೆ ತಿಂದು ಬೊಕ್ಕ ತಿಕ್ಕುವ. ನಾನು ಒಂಜಿಂದ ಎಂಕ್ಲೆಗ್ ಶೂಟ್ ಆದಿಜಿ. ಬರ್ಸ ಬರ್ಪುನ ಒಂದು ಎಲ್ಲಿ ಲಕ್ಷಣ ಉಂಡು ಬರಂದೆ ಎಂಕ್ಲೆಗಿನಿ. ನಾನು ಶೂಟ್ ಆದ ಕಂಟಿನ್ಯೂ ಮಾಡ್ತೇನೆ. ತುಲೆ, ತಿಂದಾಂಡು. ಅಂಜಿ ಫುಲ್ ಆಳು. ಫುಲ್ಲಾಂಡು. ಒಂಜಿ ಖಾರ ತುಂಚೂರು. ಚೂರ. ಅಂಚಲ ಒಂಜಿ ಕೇಸರಿ ಕೇಸರಿ ತೋಜುಂಡು. ಒಂಜಿ ಕೊಯ್ದು ಪರ್ಕ ಕಪ್ಪೈತಿ ಬಲೆ ಇಲ್ಲೇ ಡ್ಯಾಡಿ ಇಲ್ಲೇ. ಎಲ್ಲ ಇರಬಹುದು. ಇರಬಹುದು. ಡ್ಯಾಮೇಜ್ ಮಂತಂಡ ಗಾಯ್ಸ್, ಡ್ಯಾಮೇಜ್ ಅಂಡ್. ದಾದ ಬಂತೀನಿ. ಈತ ಮೂರ ಬೋದು. ಉಗುರೆ ಕೊಲಿಲ್ಲ. ಒಗ್ಗುರು ನಿಂದು and yours YouTubers. చెప్పు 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 ಡ್ಯಾಮೇಜ್. ಡ್ರೋನ್ ಡ್ರೋನ್ ಉಂಟು, ಡ್ರೋನ್ ಉಂಟು. ತೂಪೊತ್ತ ತುಲೆ ಇಂಚಿನ ಅವಸ್ಥೆ ಮಾರ. చాలా మంది ತಿಕ್ಕ. ಡ್ರೋನ್ లావా డ్రోన్ ತುಲಿ. ಬೊಂಡದು ಚಾಮೇಟೆ. ಒಕ್ಕದ guys. History history created. ಎಂಚಿನ ಅವಸ್ಥೆ ಮಾರ ಡ್ರೋನ್ ಉಂಟು. ಸ್ವಲ್ಪ ಅಲ್ಲ, ಅದಕ್ಕೆ ಜನರೇಷನ್ ಫುಲ್ ಬದಲಾಗಿದೆ. ತೂ ಪೊತ್ತು ನೆಂಚ ಮೇವು. ಡೆಕ್ಕ ಆತು. ಸಿನಿಮ್ಯಾಟಿಕ್ ಬಂದ ಸಿನಿಮ್ಯಾಟಿಕ್. ಇತ್ತೆ ದೊಂಬು ಬರ್ಪುಂಡು. ಫಸ್ಟ್ ಒನ್ ಏನು ಬಿಟ್ಟಾಗ. ಗೈಸ್, ಎಕ್ಕಡ್ದಂಜಾಂಡ್ ಸೆಕೆಂಡ್ ಒನ್ ಇತ್ತೆ. ಚಿಕನ್ ಟಿಕ್ಕಾ ರೆಡಿ ಮಂತೊಂದುಲ್ಲ. ಚೋರು ಬರ್ಸ ಬತ್ತುಂಡು. ಚೂರು ಪಿರ ಕುಲ್ದು ಪಿರ ಸ್ಟಾರ್ಟ್ ಮಂತ. ಎಂಕ್ಲೆಗ್ ಅವೇ ಬೇಲೆ. ಕುಲ್ಲುನಿ ಸ್ಟಾರ್ಟ್ ಮಂತ, ಕುಲ್ಲುನಿ ಸ್ಟಾರ್ಟ್ ಆಪುಂಡು ಬರ್ಸ. ತೋಟಡೆ ಎಲ್ಲ ಫುಲ್ ಜಾಲಿ. ಏ ಎಲ್ಲ. ಫುಲ್ ಜಾಲಿ ನೇ ಮೇರೆ ಬಂಡ ಅದೆಪ್ಪ ಕೆತ್ತನು ಪರ್ಪುಂಡು. ಒಂಜಿನ ಕೇಟ್ಟಿರ್ ಗಾಯ್ಸ್, ವಾಟರ್ ಪೂರ ತಿಕ್ಕೇಳು ತಿಕ್ಕ ಓಮ. ಚೂರು ಕೈ ಗ್ರಿಪ್ ಜಾರ್ನಿ ಗೈಸ್, ಬಟರ್ ತಿಕ್ಕೇಳಿಗೆ ತುಲೆ ಎಂಚ ಬೈದ ತುಲೆ ಗೈಸ್. ಟಿಕ್ ಟಿಕ್ ಪಂಡ ನಿಕ್ಲೆ ಅಬ್ಬ ಅಬ್ಬ ಅಂಗಡಿ ಡೆನ್ಪರ್ ಪೇಪರ್ನಲ್ಲಿ ತಿಕ್ಕಂದು. ತುಲೆ ತುಲೆ ಎಂಚ ಆತನಂದು ಆಲ್ರೆಡಿ ತೂತುಪ್ಪು ನಿಂಕಲ್ ರಡ್ಡು ವೀಡಿಯೋಡು. ಉಮಿಲು ಉಮಿಲು ಉಮ್ಮಿಲು ಉಮ್ಮಿಲು ಉಮ್ಮಿಲ್ದ ಬೆಟ್ಟದ. ಉಂಡು ಗೈಸ್, ರಪ ರಪ ಒಂಜಿ ಟೇಸ್ಟ್ ಮಂತು ತುಲೆ ಗೈಸ್. ಚಿಕನ್ ತಂದೂರಿ ಅಂಟು ಪರ್ಫೆಕ್ಟ್. ಭಾಳ ಶೋಕ್ ಆತು. ಎಡಾತನ ಎಡಾತನ. ಇಂಚಿನ ಮೋರ್ ವೀಡಿಯೋಸ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ಲಿ. ಇಂಚಿನ ಹೊಸ ಹೊಸ ಕಂಟೆಂಟ್ ಕುಕ್ಕಿಂಗ್ ವಿಡಿಯೋ ಕೂಡ ಬರೋದು. ಡಿಸೈನ್ ಡಿಸೈನ್ ಬರೋಣ. ಸಬ್ಸ್ಕ್ರೈಬ್ ಮಾಡ್ತದೆ. ತಿಂದು. ಬೊಂಡಲ. ಎಸ್ ಗೈಸ್, ಆಂಡ್, ಪೋಪು ನೀಲಡೆ. ಶೂಟ್ ಮುಗಿಂದು. ಬಾರಿ ಖುಷಿ ಆಂಡ್ ಮಾರ್ರೆ. ಬರ್ಸ ಬತ್ತದ ತೂಪೊತ್ತಾಂಡ ಬರಂತ ಬಂಗ ಬೊಕ ಪೂರ ಓಕೆ. ದಿನಂತೆ ಬೇಗನೆ ಆಯ್ತು. Bye bye, tata, let's go.